ಎಣ್ಣೆ ಪೂಜಿದು ಮೀಯರೆಗ್ ಅಂಚೆಯಾನು ಆಂಡ ಪಟಾಕಿ ಮಾತ್ರ ಇತ್ತುಜಿ ಉಪ್ಪು 50 रुपयाला 15 कंदमूळ मिळेल. कंदमूळ खाल्ल्यानंतर गरमी गॅस ಸ್ಟೋನ್ ಪೂರ ಬಾರಿ ಲಾಯ್ಕ್ಗೆ ಇಂಕ ರಂಗೋಲಿದ ಚುಕ್ಕಿದವರೆಗಳು ಗೊತ್ತುಜ್ಜಿ ಆಂಡಲ ಯಾನ್ಲ ಒಂಜಿ ರಂಗೋಲಿ ಹಾಡ್ರಂದು ಉಲ್ಲೆ ಅತ್ತೆ ಉಂದೇನೆ ಆನೆ ಎಂದು ಪನ್ಪಿನಿ 6 ಪಿಕಾಕ್ ಒಂದು ಪನ ಒಂದು ಉಲ್ಲೇರು ಗೊತ್ತುಜ್ಜಿ ವಾದ ಒಂದುಂಡೆ ಎಂಕಲ್ಲ ಅವು ಆನೆನೆ ಪಿಕಾಕ್ ಅತ್ತವು ಎನ್ನ ರಂಗೋಲಿ ಇಂಕ ತೆಲ್ಕೆ ಬರ್ಪುಂಡೆ ಎಂದ ರಂಗೋಲಿ ತುನಗ ಏನು ಗೊತ್ತುಜ್ಜಿ ಕಾಜಿದು ನೆಕ್ಸ್ಟ್ ಮಲ್ಪರೆ ಗುಂಡು 5 ನಿಮಿಷ ಫ್ಲವರ್ ತಲೆಕ ಬರಡು ಎನ್ನ ಫ್ಲವರ್ ಪೋದಾದಾತಂಡು ಎಂಕ ಯೆಲ್ಲೋ ಕಲರ್ ಇಡು ಅಂಡವು ಏನೇನು ಆತಂಡು ತೂಪಿಲೆಕ್ಕ ಈಸಿ ಇಚ್ಚವು ಎಂಕಿತೆ ಅಲವಲ್ ಮಂಗಲೆಕ್ಕ ತೆಲ್ಪು ಇರ್ನಾತೇನು ಎಕ್ಸ್ಪರ್ಟ್ ಇಜ್ಜಿ ಇಲ್ಲೇ ಅವು ಇಂಚ ಗಟ್ಟಿ ಬೇಯ್ದುಂಡು ಎಂಗಳಿಗೆ ಪಟಾಕಿ ಬತ್ತನು ಮಾಲೆ ಪಟಾಕಿಲ ಸುರ್ ಕಡ್ಡಿಲ ಇತ್ತ ಒಂಜಿ ಎಂಕಲೈತೆ ಸುರ್ ಕಡ್ಡಿ ಬಿಡ್ಪಿನಿ ಎಂಕುಲು ಸುರ್ ಕಡ್ಡಿ ಇನಿಲ ಎಂಕುಲು ರಂಗೋಲಿ ಪಾತ ಎಲ್ಲ ದಿವಾಲಿ ಎಂಕಲ್ಲ ಸಿಂಪಲ್ ಚೂರ್ ಲೈಟಿಂಗ್ ಬಕ ಗೂಡ್ ದೀಪ ಮಾತೆರ್ನೆಲ್ಲ ಇಲ್ಲಾಡು ಗೂಡ್ ದೀಪ ಪೂರ ತೋಜುಂಡು ಕೆಲವಿಲ್ಲ ಇಲ್ಲಾಡು ಪೂರ ಲೈಟಿಂಗ್ಸ್ ಪೂರ ಮಸ್ತ್ ಬಾರ್ದೇರು ನಾನು ಎಲ್ಲ ಕಾಂಡೆ ದಿಂಚೆ ನಾನು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೇವೆ ಎಲ್ಲ ದಿವಾಲಿ ಅದೇ ಯಾನಿಗಳೊಟ್ಟಿಗೂ ಪೂರ ಎಂಚ ಎಂಕಲ್ಲ ಎಂಚ ಸೆಲೆಬ್ರೇಟ್ ಮಲ್ಪೇರು ಅವೆನಿಗಳೊಟ್ಟಿಗೂ ಮೇನ್ ಶೇರ್ ಮಲ್ಪುವೆ ನಾನು ಎಲ್ಲ ಕಾಂಡೆ ತಿಕ್ಕ ಗುಡ್ ನೈಟ್ ಮಾತಾಡಿಲ್ಲ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಹ್ಯಾಪಿ ದಿವಾಲಿ ಪಂಡ್ರೆಜ್ಜಿಗೆ ದೀಪಾವಳಿ ಬಂದಿಗೆ ಅಂಚ ಮತ್ತು ನಾನು ಇನಿ ಎಣ್ಣೆ ಪೂಜಿದು ಮೀಯರೆಗ್ ಅಂಚ ನಾನು ಎಣ್ಣೆ ಪೂಜಿದು ಕುಲ್ದೆ ನಾನು ಮೀಪಿನಿ ಸೊ ನಾನು ನೆಕ್ಸ್ಟ್ ದಿಕ್ಕ ಇತ್ತೆ ಮೀದು ಪುರ ಅಂಡೆಲ್ಲ ಹೊಸ ತಂಗಿ ಪಾಡ್ತೆ ದಿವಾಲಿ ಇತ್ತೆಲ್ಲ ಇಲ್ಲಾಡು ಪಾಡ್ನ ಒಂದು ಹೊಸ ತಂಗಿ ಮತ್ತು ನಾಷ್ಟ ಒಂದು ದೋಸೆ ತಿನ್ನೋದಿಲ್ಲ ದೋಸೆ ಹ್ಯಾಂಡು ಮತ್ತು ನಾನು ರೆಡಿ ಮಾಡಿ ದೀತೆ ನನ್ನ ಫೇವ್ರೆಟ್ ಪ್ಲೇಸ್ ಇರ್ತೀನಿ ಉರ್ದುದ ದೋಸೆ ನಾನು ತಿಂದು ಬೈಯಾಗ ಬೈಯಾಗ ಲಕ್ಷ್ಮೀ ಪೂಜೆ ಕೂಡ ಉಂಡು ನಂತ ಚೂರು ಕೆಲಸ ಕೂಡ ಉಪ್ಪುಂಡತಿ ಇಲ್ಲಾಡು ಬರ್ಬದ ಪೂರ ಒಬ್ಬರ ಮಾಡ್ಕೊಂಡು ನನಗಳಿಗೆ ಡೈರೆಕ್ಟ್ ಬೈಯಾಗ ತಿಕ್ಕುವೆ ಕರ್ಬಾನಾಗ ಓಕೆ ಬಾಯ್ ಎಂಕುಲಿತ್ತೆ ರಂಗೋಲಿದ ಪೌಡರ್ ಪೂವು ಪಟಾಕಿ ಪೂರ ಕಂಡ್ರೆ ಪೋ ಒಂದಿಲ್ಲ ಆಂಡ ಪಟಾಕಿ ಮಾತ್ರ ಇತ್ತುಜಿ ಪೂರ ಅಂಗಡಿ ಬಂದಿತ್ತು ಮತ್ತೆ ಪೂ ಪೂರ ಕಂತ ಎಂಕುಲು ಪಾವು आणि 50 रुपयाला 15 कंदमूळ मिळेल. श्री रामजी 14 वर्ष वनवास मध्ये खाल्लेलं कंदमूळ प्युअर आयुर्वेदिक मावशी या काका या ताई मावशी कंदमूळ खाल्ल्यानंतर गरमी गॅस बीपी अळसपण डोसका दुखना किडनी स्टोन प्रगती शुद्धी पोटात थंड म्याव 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 ಕಂದುಮೂಲ್ ಎಂಕುಲ್ಲಾಗೆ ತಂಡ ಸ್ಟೋನ್ ಪೂರ ಬಾರಿ ಲಾಯ್ಕ್ಗೆ ಎಂಕುಲ್ಲಾಗೆ ತಂದು ಟೇಸ್ಟ್ ತಿಳ್ಕೊಂಡು ಲಾಯ್ಕೊಂಡು ಟೇಸ್ಟ್ ಮಲಜು
ಟ್ರೈ ಮಾಡ್ಬಿಡಿ ನಿಗುಲ್ಲವರ ಮಲ್ಪಲ ಚಿಕನ್ ಕಂದು ಮೋಲ್ ಬಂದು ಇತ್ತ ರಂಗೋಲಿ ಬುಡ್ಪ ಅಂತಿಲ್ಲ ಒಂದು ಸೈಡ್ ರಂಗೋಲಿ ಆಗೊಂಡು ಎಂಕಲ್ಲ ರಂಗೋಲಿ ಏನು ಹೇಳ್ತೀನಿ ರಂಗೋಲಿ ಪಾಡ್ರೆ ಗುಂಡೆ ಎಂಕ್ ಇದು ಒಂದು ಸೈಡ್ ರಂಗೋಲಿ ಆಗೊಂಡು ಫುಲ್ ಆತಜಿ ರಂಗೋಲಿ ಮೇಲೆ ತೊಂದಿಲ್ಲೇರು ಆಂಡದ ಗೊತ್ತಲ್ಲ ಇಂಕ ರಂಗೋಲಿದ ಚುಕ್ಕಿದವರೆಗಳು ಗೊತ್ತುಜ್ಜಿ ಆಂಡಲ ಯಾಲ ಒಂಜಿ ರಂಗೋಲಿ ಪಾಡ್ರಂದು ಉಳ್ಳೆ ಅದೆಲ್ಲ ನಿಮಗೆ ತೋಜಾವೆ ಮಾತ್ರ ತೆಲ್ಪೊಡ್ಚಾವೆ ಒಂದು ಫಿನಿಶ್ ಆವಡು ಒಂದು ಫಿನಿಶ್ ಆದ ಬೊಕ್ಕ ಒಂದು ರಂಗೋಲಿ ಎಂಚ ಬೈದನ್ನು ತೋಜಾವೆ ಬೊಕ್ಕ ನೆಕ್ಸ್ಟ್ ಯಾನ್ ಪಾಡ್ರಿಂದ ರಂಗೋಲಿ ತೋಜಾವೆ ಕಾರಣ ರಂಗೋಲಿ ಆವಡು ನೆಕ್ಸ್ಟ್ ಯಾನ್ ಪಾಡುವೆ ತುಲೆ ಎಂಕ್ ಪೂರ ಹೀಟ್ ಆದ ಪೂರ ಕುಡಾದೆ ಗೊತ್ತು ಎಂಕೆ ಉರುವ ಎಲ್ಲ ಬಿಂಬತ್ತುವರೆ ಅಂಚೆಲ್ಲ ಹುಷಾರಿಪ್ಪಿಜಿ ಮಾಡಿರ್ತೀಚಿ ಅವು ಹೀಟ್ ಆತಲು ಹೀಟ್ ಆದಾದು ಪೂರ ಗಾಯ ಅದು ಕೊಟ್ಟು ಅಂಚೆನೆ ಹುಷಾರಿಚ್ಚಿರಬೇಕ ಏನು ಪೂರ ಲಗಡಿಯೇ ಕೊಟ್ಟು ಜೋರು ಉರಿಯೊಂದಿಲ್ಲ ಉಂಟು ಕೆಲವು ಕೋಡಿಡು ಗುಡ್ದೀಪ ಒಂದುಂಡು ಒಂದು ಸೈಡ್ ತೋರಣ ಕಟ್ಟಿದ್ದೀರು ನೆಕ್ಸ್ಟ್ ಪೂರ ಕೈನ ಕಟ್ಟು ಬಿಡ್ತಕ್ಕ ಆಯ್ತು ಈನ ಪೂರ ಬರ್ಕೊಂಡು ತುಲೆ ನಾವು ಬ್ಲೂ ಕಲರ್ ಪಾಡ್ದಿರತ್ತೆ ಉಂದೇನು ಯಾನ್ ಆನೆ ಎಂದು ಪನ್ಪಿನಿ ಆರು ಪಿಕಾಕ್ ಒಂದು ಪನ ಒಂದು ಇಲ್ಲೇರು ಗೊತ್ತುಜಿ ವಾದ ಒಂದುಂಡು ಎಂಕಲ್ನೆಟ್ಟು ಪಿಕಾಕ ಅತ್ತ ಆನೆನ ಪಂದು ಮಿಗಲಗ ಎಂಚ ತೋಜುಂಡು ಪಿಕಾಕ್ ತಲಕ ತೋಜುನ ಆನೆ ತಲಕ ತೋಜುಂಡೆ ಕಮೆಂಟ್ ಮಂತ್ಲೆ ಮಕ್ಕ ಲಾಸ್ಟ್ಗೆ ಅವು ಆಯ್ತಾ ಅಚ್ಚಿದ ಗೆತ್ತಾಯ ಬಕ್ಕ ಗೊತ್ತಾവുದು ಅದ ಬಂದು ಆ್ಯಕ್ಚುಲಿ ಅವು ಎಂಕ ಆನೆ ತಲಕನೆ ತೋಜುಂಡು ತೂಕ ಆನೆನ ನವಿಲ ಬಂದು ಅವು ಆನೆನೆ ಪಿಕಾಕ್ ಅತ್ತವು ಆನೆನೆ ನಿಗಲಿಗೆ ನೆಟ್ಟು ತುಲೆ ಆನೆದ ಲೆಕ್ಕ ತೋಜುಂಡ ಅತ್ತವು ನವಿಲ್ದ ಲೆಕ್ಕ ತೋಜುಂಡ ನಿಮ್ಗೆ ಕಮೆಂಟ್ ಮಲ್ಪಲೆ ನಿಮ್ಗೆ ಕಮೆಂಟ್ ಮಲ್ಪಲೆ ಸೈಡ್ದ ಕಂಪ್ಲೀಟ್ ಆಗೋನುಂಡು ಮತ್ತು ಎನ್ನ ರಂಗೋಲಿ ಇಂತ ತೆಲ್ಕೆ ಬರ್ಪುಂಡು ಎನ್ನ ರಂಗೋಲಿ ತುನಗ ಏನ ಎಂಚ ರಂಗೋಲಿ ಮಲ್ಪುನ ತೋಜಾವೆ ತುಲೆ ತೂಗುಡು ತೂತೀನಿ ನಾನು ಇಂಚ 4 ಕಾಜಿದಿ ಇದು ಪೂರ ಮಲ್ಪುನ ಚುಕ್ಕಿ ಪಾಡ್ದತ್ತು ಯೂಟ್ಯೂಬ್ ತೂನಾಗ ಈಸಿ ತೋಜುಂಡು 5 ನಿಮಿಷ ಮಲ್ತು ಬುಡ್ಪೆ ಅಂತ ತೋಜುಂಡು ಅಂಡೈತೆ ಮಲ್ಪುನಾಗ ಇನ್ನೊಂದು ಗೊತ್ತುಜ್ಜಿ ಇತ್ತೆ ಕಾಜಿದಿದ್ದು ನೆಕ್ಸ್ಟ್ ಮಲ್ಪರೆ ಗುಂಡು 5 ನಿಮಿಷಡು ಅಗಳೊಂದು 2-3 ನಿಮಿಷ ತೋಜಾತೀರು ಎನ್ನ 8 ನಿಮಿಷ ಹಾಕುಂತುಕ ಒಂದಾರು ರಂಗೋಲಿ ಪಾಡ್ನು ಎತ್ತು ಲಾಯ್ಕಾಂಡು ಮಸ್ತ್ ಶೋಕ್ ಆತುಂಡು ಇತ್ತೆ ಎನ್ನ ಹೆಂಗಿತ್ತೆ ತೆಲ್ಕೆ ಬರ್ಪು ತೂಕ ಒಂದು ಸೈಡ್ದ ಕಂಪ್ಲೀಟ್ ಆಂಡು ಇತ್ತೆ ನೆಕ್ಸ್ಟ್ ಎನ್ನ ಇಂಚ 4 ಚುಕ್ಕಿ ಪಾಡ್ದು ಒಂದು ಕಾಜಿ ದೆಪ್ಪೊಡಿತ್ತೆ ದೆಪ್ಪುಗ ಕಾಜಿ ದೆಪ್ಪುನ ಬರಸುಡು ಒಡೆ ಪೋನು ಓಕೆ ಒಂದು ನನ್ನ ಕಾಜಿ ಬರಿ ಟುಪ್ಪಾಡು ನನ್ನ ಫುಲ್ ಲೈನ್ ಚುಕ್ಕಿ ಪಾಡು ಲೈಕ್ ನೆಕ್ಸ್ಟ್ ಇಂಚ ಕಂಪ್ಲೀಟ್ ಮಲ್ಪೋಡು ಚುಕ್ಕಿ ಒಂದು ಪಾಡ್ದು ಡಾಟ್ ಪಾಡ್ದು ಎಣ್ಣೆಟ್ಟು ಪಾಡ್ನಿ ಮಕ್ಕಣ್ಣಕ್ಕೆ ನಡುಕು ಕಲರ್ ಪಾಡು ನಮಗೆ ಹೋಗ್ಬೋಡು ಅವು ಕಲರ್ ಪಾಡ್ನು ಯಾನ್ ಗ್ರೀನ್ ಕಲರ್ ಪಾಡಿಯ ಇಂಚ ಚುಕ್ಕಿ ಪಾಡೋಡು ಅವು ದೂರ ಆತೋಡು ಯಾನ್ ಕೈತಲ್ ಪಾಡ್ದು ಮಿಸ್ಟೇಕ್ ಮಲ್ತೆ ದೂರ ಮಲ್ತೆ ಅಂದೆಲ್ಲ ಉನ್ನಾಂಡು ಅವಂಜಿ ಇರೆತೆ ಲೆಕ್ಕ ಬರ್ರೆಂಟು ನನ್ನ ಡಿಸೈನ್ ಫ್ಲವರ್ದ ಲೆಕ್ಕ ಬರಡು ಎನ್ನ ಫ್ಲವರ್ ದಾದಾತುಂಡು ಎಂಕ ಅವು ಏತ್ ಟ್ರೈ ಮಾಡ್ತಂಡ್ಲ ಬರ್ಪುಜಿ ಉಪ್ಪಡು ಒಂದು ಫ್ಲವರ್ ಶೇಪ್ ಬರಡು ಎನ್ನ ಫ್ಲವರ್ ಶೇಪ್ ಬೈದು ಅವು ದಾದಾತುಂಡು ಏತ್ ಟ್ರೈ ಮಾಡ್ತಂಡಲ್ಲ ಬಕ್ ಯೆಲ್ಲೋ ಕಲರ್ಡು ಅಂಡ್ ಅವು ಏನೇನು ಆತಂಡು ತೂಪಿ ಲೆಕ್ಕ ಈಸಿ ಇಚ್ಚವು ಇಂಚ ಚುಕ್ಕಿ ಪಾಡ್ನಿಕ್ ಓಲ ಕಲರ್ ಪಾಡೋಲಿ ಪಾದ ಫ್ಲವರ್ದ ಲೆಕ್ಕ ಮಲ್ಪರೆ ಅಂಡ್ ಎನ್ನ ಫ್ಲವರ್ದ ಶೇಪು ತೂಲೆಗೆ ಎಂಕಿತೆ ಅಲವಲ್ ಮಂಗಲೆಗ ತೆಲ್ಪು ಇರ್ನಾತೇನು ಎಕ್ಸ್ಪರ್ಟ್ ಇಜ್ಜಿ ತೂಲೆ ಅವು ಇಂಚ ಕನೋಡು ಅವು ಎನ್ನ ಎಂಚಿನ ಆತನಿಂದ ಎಂಕು ಗೊತ್ತಿಜ್ಜಿ ತೂಲೆ ಅವೊಂಜಿ ಫ್ಲವರೇ ಅಲ್ಲ ಅವೊಂಜಿ ತೂಲೆ ಮುಂದು ಮೂಚ ಅಂಡ ಲೆವೆಲ್ ಬೈದು ಮುಂದು ಜೀತು ಮಲ್ಲ ಬೈದು ತೂಲೆ ಚುಕ್ಕಿ ಪಾಡ್ರೆಂಡು ಪಾಡ್ದೆ ಅವೇನ ಶಂಕುದ ಲೆಕ್ಕ ಕನರೆಗೊಂಡಿತ್ತೆ ಕನ್ಪೆ ಫ್ಲವರ್ ಅಂಡ್ ವೈಟ್ ಕಲರ್ದ ಒಂದು ರೆಡ್ ಪಿಂಕ್ದ ಪಾಡ್ದು ಪಾದದ ಲೆಕ್ಕ ಮಲ್ಪರೆಗಿತ್ತೆ ಒಂದು ಅಡಿಗೆ ಫಿನಿಶ್ ಆಂಡ್ ಎನ್ನ ಫೈನಲಿ ಎನ್ನ ರಂಗೋಲಿ ಆಂಡ್ ತೆಲ್ಪುರ್ಚಿನ ಎನ್ನ ರಂಗೋಲಿ ಎಂಚಲ ರಂಗೋಲಿ ಬುಡ್ಪಾಟ ಆಂಡಿ ದುಂಬುಡುಕುಲು ಉಂಟು ಮನಸ್ಸು ಮಾಡ್ತೀನಿ ಗಂಟೆ ರಡ್ಡ ಅಂಡೆ ನಾನು 1 ಗಂಟೆ ಕುಲ್ದೆ ಗಂಟೆ ರಡ್ಡ ಬತ್ತು ನಾನು ಮನಸ್ಸು ಮಾಡ್ತಿದ್ದು ಬೊಕ್ಕ ನನ್ನ ಬಯ್ಯದ ಲಕ್ಷ್ಮೀ ಪೂಜೆ ಪೂರ ರೆಡಿ ಆವರೆಂಡು ನಾನು ನೆಕ್ಸ್ಟ್ ಲಕ್ಷ್ಮೀ ಪೂಜೆ ಗಟ್ಟಿ ಬೈದುಂಡು ಲಕ್ಷ್ಮೀ ಪೂಜೆ ಬೊಕ್ಕ ದೀಪಾವಳಿ ಪರ್ಬ ಒಂದುಂಡು ತೆಂಕಲ್ ಎಲ್ಲಾಡು ಪೂಜೆ ಹಾಕೊಂಡಿತ್ತೆ.
ತಲೆ ಎಂಗಳಿಗೆ ಪಟಾಕಿ ಬರ್ತನು ಮಾಲೆ ಪಟಾಕಿಲ ಸುಡ್ ಕಡ್ಡಿಲ ಇತ್ತ ಒಂಜಿ ಮಾಲೆ ಪಟಾಕಿ ಬುಡ್ಕ ಪೋಯ್ ಬಲಿ ಚಂದ ಗೊತ್ತುಜಿ ಪ್ಲಾಸ್ಟಿಕ್ ಬಾರ್ದಿರ ಪ್ಲಾಸ್ಟಿಕ್ ಗೊತ್ತಾವರೆಗ ದಾದಂತೂ ಗೊತ್ತುಜ್ಜಿ ಮತ್ತೆ ಪಲ್ಪರೆಗ್ಲ ಪೋಡ್ಗೆ ಅಪ್ನ ಮಿಂಚು ಕೊತ್ತವನು ತೂಕ ಟ್ರೈ ಮಾಡ್ತೀನಿ ಒಂಜಿ ಮಾಲೆ ಪಟಾಕಿ ಬುಡ್ ದಾಲೆಜಿ ಪಿರ ಬಾರ್ಬಂಡ್ ಪಟ್ ಪಟ್ ಪಂಟ್ ಮುಗಿಂಡು ಪಕ್ಕಡೆ ಎತ್ತದ ಪಟಾಕಿಡು ಪೂರ ದಾಲದ್ಕೆಲ್ಲ ಪೂರ ಪೊಟ್ಟದಾದ ನೈಟೆಂಗಳಂದು ರಡ್ಡು ಮೂಜಿ ಕೂಡ ಏನಕ್ಕೆ ಇಲ್ಲ ತೂದುಕ್ ಬರ್ ಬಲ್ಪುನ ಫೋರ್ಸು ನಾನು ಪಟಾಕಿ ಅಂತೂ ಬಾರಿ ಪೋಡ್ಗೆಡು ಬಿಡು ಒಂದಿತ್ತೆ ಬಂಡೆ ಎಂಕಡೆಗ ಆಯ್ತು ಬತ್ತಿ ಪೂರದಾಗ ತೋಜಿ ಒಂದಿತ್ತು ಪ್ಲಾಸ್ಟಿಕ್ ಪಾಡ್ದಿತ್ತೇರು ಸುಮಾರು ಟೈಮ್ ಅನ್ ಪಟಾಕಿ ಬಿಡಲ್ಲ ಅತ್ತೆ ಇಟ್ಟು ಅಲ್ಲೇ ಪೂರ ಚೇಂಜಸ್ ಅಲ್ಲ ಎಂಕಲಾಯ್ತು ಸುರ್ಸುರು ಗಡ್ಡಿ ಮುಡ್ಪಿನ ಎಂಕುಲು ಮೊಬೈಲ್ ದಾಲ ಆವಡ್ಸವ हैप्पी दिवाली सुर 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 कड्डी